ರಾಜಕಾರಣಿಗಳು ಅಣ್ಣ ಬಾವಿ ಮಾಬಲಿ ಯಾನು ಒಲ್ಲ ಸೀರೆ ಮಾರ್ನ ಏನ ಬಕ ಎಂಚಲ್ಲ ಯಾನು ಸಾರಲ್ಲ ಎಂಚಲ್ಲ ನಾನು ಮಸ್ತ್ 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 ಹುಷಾರಿಲ್ಲ ಕೋಡೆ ಮಿತ್ತದ ಆಂಟಿ ಪೋನಾಗ ನುತ್ ಹಚ್ ಬಂದಾಂಡ್ ಇನಿಕ್ ನುತ್ ಐವಾದಕ್ಕೂ ಯಾನ್ ಇನೇ ಪೋದತೆ ಮಸ್ತ್ ಸ್ಟಾಕ್ 19 ರೂಪಾಯಿ ಬಂದ ಮಸ್ತ್ ಕೋರಿಗೆ 19 ರೂಪಾಯಿ ದಾಯ್ಕ್ ಬಂದ ಕೂಡ ಮಿನಿ ಹೆಚ್ಚೆಚ್ಚಾಂಡ ಬೊಕ್ಕ ಕೋರಿ ಮಸ್ತ್ ಹೆಚ್ಚೆಚ್ಚಾಂಡತೆ ತರಿತೇನೆ ನುತ್ ಐವತ್ತತೆ ಮಸ್ತ್ ಕೋರಿ 19 ಪೋಂದಿಲ್ಲ ಅವೇ ಬಲಿ ಬಲಿ ಬಲೆ ಬಲೆ ದೇವಸ್ಥಾನ ಕೆತ್ತನೆ ದೀಪ ಬರಲ್ಲ ಅಯ್ಯೋ ನಾನು ಅನ್ನಕ್ಕೆ ಬಸ್ ಸ್ಟ್ಯಾಂಡ್ ಹೋದೆ ಬಲೆ ಬಲೆ ಓಡಿ ನಮ್ಮಡೆ ಮುಜಿ ಕಸೆ ಕಲ್ ಮಾಡುತ್ತೆ ಬಲೆ ಬಲೆ ಓಡಿ ಬಲೆ ನಮ್ಮಡೆ ಕಾವರು ಬರ ಬರಲೈಕ್ ನಾನು ಅನ್ನಕ್ಕೆ ಹೋದೆ ಮುಜಿ ಕಸೆ ಬರಲ್ಲ ಪಟ್ಟಿಂಗ ಅದು ಬಸ್ ಕಾಲಿಂಡು ಕಾಲಿನ ನಮ್ಮರೆ ತರೋ ಮುಜಿ ಕಸೆ ಆಡಬೆ ಗೈಸ್ ಆಟ ಗೊತ್ತುಂಡೆ ಕೋರಿ ಇತುಲೆ ಇತ್ತೆ ಕೋರಿ ಮಸ್ತ್ ಹಗ್ಗ ಐಕ್ ಇತ್ತೇನೆ ಚಿಕನ್ ಕಬಾಬ್ ಸಮಾ ತಿನ್ಕ ಏತ ಆಪುಣತೆ ಆತ ತಿನ್ಕ ನಮ್ಮ ಕಬಾಬ್ ಧರ್ಮಗು ವನಸ್ ಪೆಂದಿರಡಿಯ ಬೇತನೆ ಫ್ರೈ ಮಾಡ್ತದಿಲ್ಲ ಜಾಸ್ತಿ ಮಾಸ ಪುರ ಗೆತ್ತೊಂದು ಜಿಂಕ ಮಾಸಕ್ಕೆ ಅಗ್ಗ್ಯಾರೆ ಚುಗ್ಲ ಇಷ್ಟಾನೆ ಅತ್ತು ಅಂಚೆ ಎಲು ಗೆತ್ತಂತೆ ಮುಖ ಏನೋ ಫೇವ್ರೇಟ್ ಕೋರಿದ್ದು ಮಸ್ತ್ ಫೇವ್ರೇಟ್ ಏನದಾದೆ ಕಲೀಜಾ ಬೋಟ ಬೊಕ ಉಂದೆಂಕತೆ ಮಸ್ತ್ ಇಷ್ಟ ಅದೇ ಎಂಕಂದ ಕೋರಿ ವನ್ಬುಜೆ ನೆಕ್ದಾದ ಪನ್ಬಿನ ಎಂಗ್ ಕಮೆಂಟ್ ಬಾಕ್ಸ್ ಇಡು ಪನ್ಲೆ ಎಂಕು ಎನ್ನ ಮಾಮತೆ ಒಂಜಿ ಸತಿ ದಾದೆ ಕಂದಿನ ಗೊತ್ತುಂಡೆ ಖಾಲಿ ಉಂದೇ 19 ದೀನಿ ಉಂದೇ ಕಂದಿನ ಮಸ್ತ್ ಏಹೇ ರಹಾ नहीं जाता तड़प ही ऐसी है ना नहीं सुके ವಾವ್ ಇನ್ ಕಲೀಜಾಗ್ದು ಇತ್ತೇನ ಆಶಾ ಒಂದೊಂದು ತಿನ್ಲೆಗಂದ ಚೂತಿನಡ ಗೈಸ್ ಕೋಳಿ ಬನ್ನಿ ಕೋಳಿ ಮಾಡೋಣ ಓಕೆ ಬನ್ನಿ ಯೋ ಸೇಲೆನೆ ಅವ್ವ ಸೇಲೆ ಸುಗುಲಪ್ಪೇನೆ ಫಸ್ಟ್ ಲಿಂಬೆ ಪುಳಿ ಅದ್ರಕ್ ಲಸುನ್ ಪೇಸ್ಟ್ ಚೂರ್ ಮಾಡ್ಲೆ ಯಾವತ್ತೆ ಮಂಜೋಳದ ಪೊಡಿ ಕೋರಿಗೆ ಮಂಜೋಳದ ಪೊಡಿ ಮಸ್ತ್ ಪಾಡೋಡು ಮುಂಚಿದ ಪೊಡಿ ಗರಂ ಮಸಾಲ ಉಪ್ಪು ಗೈಸ್ ಫೈನಲಿ ರೆಡಿ ಅಂಡ್ ಬೇಗ ಬಲೆ 10 ನಿಮಿಷ ಬರ್ಪ ಸತ್ಯ ಮಸಾಲದ ಟೇಸ್ಟ್ ಮಸ್ತ್ ಶೋಕ್ ಆತು ನಾನು ಎನ್ನಿನ ಕಬಾಬ್ ಮಸಾಲ ಪೂರ ಇಜ್ಜತೆ ಎಡ್ಡೆ ಹಾಕು ಆ ಒಂದೊಂದು ಒಟ್ರಾಸಿ ಎಂಚಲ ಮಲ್ತಿಂಡ ಟೇಸ್ಟಿ ಹಾಕು ಉಂತೊಂಡ್ರೆ ಪುರ್ಸೋ ತುಪ್ಪ ಅಂದು ದಟ್ಪಟ್ ಐಸನ್ ಬರ್ಬಯ್ಯನ ವಿಡಿಯೋ ಇನಿ ಮುಲ್ಪನೆ ಫಿನಿಶ್ ಆಂಡ್ ಚಿಕನ್ ಕಬಾಬ್ ದ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಮಸ್ತ್ ಕಮೆಂಟ್ ಮಾಡ್ಬಿಡಿ ಇಂಚನೆ ಮೋಕೆ ಮಾಡ್ಬಿಡಿ ಇದನ್ನ ಇಂಚನೆ ಪ್ರೀತಿ ಮಾಡ್ಬಿಡಿ ಇದನ್ನ ಮೋಕೆ ರಕ್ಷಿತ ಬೈ ಗೈಸ್ ಐ ಲವ್ ಯು ಸೋ ಮಚ್.